ಹಾಯ್ ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಪಿಲಿಕುಲ ಪಾರ್ಟ್ ವ್ಲಾಗ್ ಇನಿ ನಿಗಲೆಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಈ ಒಂಜಿ ವೀಡಿಯೋಡು ಅಂಚದಿ ಒಂಜಿ ವೀಡಿಯೋ ಫುಲ್ ವಾಚ್ ಮಲ್ಪಲೆ ಅಂಚನೆ ಒಂಜಿ ವೀಡಿಯೋಡು ದಾದ ಮಾತ ಉಂಡು ನಿಕುಲು ತೂಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ.
పిలికులకు బయటికి సమా ఆండ అమ్ములు నడపరే మాత్రం శక్తి సరిగు నడపు నడపు ಸಾಕಾದ್ಮೇಲೆ ಹೊರತು 4 ಮನಿ ನಮ್ಮ ಕಾಸ್ಕೋರಲ್ಲದಲ್ಲ ವೇಸ್ಟ್ ಬಂದಲ್ಲಿದ್ದು ನಮ್ಮ ಕೊಂಜಿ ಸೈಡ್ ಪೂರ ಪ್ರಾಣಿಲೆಲ್ಲ ತೋರಿ ತಿಕ್ಕೊಂಡು ಎಂಕ್ಲೆಗಂತೂ ಪಿಲ್ಲಿ ತೋರಿ ತಿಕ್ಕೊಂಡು ಚಿರತೆ ತೋರಿ ತಿಕ್ಕೊಂಡು ಸಿಂಹನ್ಲ ತೂಯ ಮೊಸಳೆ ಜಿಂಕೆ ಮೊಕ್ಕ ಹಾವುಲೇನ ಪೂರ ತೂಯ ಬಟ್ ಒಂಜಿ ಏನನ್ನಾಗ ಒಂಚೂರು ಅದನ್ನಾಗ ನಡತ್ತು ಒಂಚೂರು ಸುಸ್ತಾಗ ಈ ಜೋಕಲ್ಲು ತುಲೆ ಬಲ್ಪುನ್ ಅನ್ಸಿಕ ಹಾಯ್ ಮಾಡು ಅನ್ಸಿಕ ತುಲೆ ಅನ್ಸಿಕ ಅಂದಿಯ ಗಾಡಿ ಮಲ್ತೊಂದು ಬೈದು ನಾಳಂತ ತೂತು ಅಲ್ಲದಾನೆ ಅದಾಗ ಅವಳು ಇತ್ತು ಚಿರತ್ತ ಗಾಡಿದಾಗಲು ಒರಿಯಾಗಿ 100 ರೂಪಾಯಾ ಆಂಡತ ನನ್ನ ಏನು ನನ್ನ ಪೋಪಿನದ ಅಂಬಾರಿ ಅಂಜಿ ದಾರಿ ಬರ್ತಿನ ಬೈದ ಐಕೆ ಒಂಚಿ ಎಕ್ಸಿಟ್ ಅಂದೆ ಗೊತ್ತಾಗಲಿ ತಿರುಗಿ ತಿಂದದ್ದು ಒಡೆ ಭತ್ತ ಒಡೆ ಮುಟ್ಟಿಯ ವಿಷಯ ಅಂತ ಉಳ್ಕೊಳ್ತೇನೆ ಬಾಳೆ ಮಗನ ಸಾಕಾಗ್ತದೆ ఏ ఓవియా ఉంది తాతయ్య ఆండా ಇಲ್ಲ ಬೋನಾಗೆ ಎತ್ತು ಬರ್ತಾ ಅಪ್ಪನ ಬಸ್ ಬರೋದಿಕ್ಕದು ಆಂಡ
Our hearts beat to the city streets. We began to feel the fire. We rise like tall buildings as the chemicals they take us higher. The night's young and it's just begun as she puts her hand in mine. We wanna chase the night, wanna dance to the light, pull stars from the sky, just two hearts running wild. Never sleep, never stop, as we shout from the top. We're gonna be two hearts running wild. Now the morning is the afternoon. We lay awake in bed. The laughs so loud as the hours pass. We're gonna do it all again. We wanna chase the night, wanna dance to the light, pull stars from the sky, just two hearts running wild. Never sleep, never stop, as we shout from the top. We're gonna be, we're gonna be two hearts running wild. ఇంకల్లా బోటింగ్ ఆండ్ ఏనాయి ముట్టొచ్చి ఇంకల్లా బోటింగ్ ఆండ్ పిలికులದ పిలికులేంತು ಯಾ ಪೂರಲಾ ಅಂತ ಸಾಕಲಾ ಇದೆಲ್ಲ ಹೋಗಿ ಓರೆ ಒಂದು ನಾನು ಅಡೆ ಮುಂಡ ಹೋಪಿನ ಮಲ್ಲ ಟಾರ್ಗೆಟ್ ಅದ ಬಾಬಾ ಹನ್ಸಿಕ ಆವಾಗ ಬಿದ್ದೆ ಅಲ್ವಾ ಪಿಲಿಕುಲತ ಮಾತ ತಿರುಗುದು ಪಸದು ಪುರಾಂಡು ಎಂತ ಸಾಕಂಡು ಏಕಲ್ ದಿಕ್ಕಿನಲ್ಲಿ ಅಂತ ಲಾಯ್ಕ್ ಆತ ಎಂಗ್ಲಿಗೆ ನಡದು ಸಾಕಂಡು ಅಂಚೆ ಅದು ಬೊಕ್ಕ ಏನನ್ನಾಗ ಶಿಕ್ಷಡೆ ಎಂಟು ಕೋಂದಿಲ್ಲ ಐತೆ ಧ್ರುವಿ ಬೊಕ್ಕ ಹಂಚು ರಬ್ಬನೆಲ್ಲ ಒಂದು ಎದುರೆಡು ಫ್ರೈ ಇದ್ದಿದೆ ನಗಲಿ ಗೊಬ್ಬದಂತೂ ಸೋತು ಹೋದಿರು ಅಂಚ ರೆಡ್ ಬಿಟ್ಟಲ್ ಜೈದು ಜೇರು ಅಂಚೆ ಇನ್ನಿತ ವ್ಲಾಗ್ ನಿಗಳಿಗೆ ಇಷ್ಟ ಪಂದೇನ್ವೆ ಇಷ್ಟಾಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋದಟ್ಟು ಬರ್ಬೇಕು ಮುಟ್ಟ ಮಾತು ನಿಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್